ಮಂಗಳೂರಿನ ಪಳ್ನೀರಿನಲ್ಲಿರುವ ಮಲ್ಬಾರ್ ಗೋಲ್ಡನ್ ಡೈಮಂಡ್ಸ್ ವತಿಯಿಂದ ಬಡ ಕುಟುಂಬಗಳಿಗೆ ಆಹಾರದ ಕಿಟ್ಗಳನ್ನು ವಿತರಿಸಲಾಯಿತು. ಮಂಗಳೂರಿನ ಕಾಬೂರು ಪರಿಸರದ ಪಂಚಮಗರು ಮಲೆಮರ್ನ ನಿವಾಸಿಗಳಿಗೆ ಕಿಟ್ಗಳನ್ನು ಆಸರೆ ಚಾರಿಟಬಲ್ ಟ್ರಸ್ಟ್ನ ಅಧ್ಯಕ್ಷೆ ಡಾಕ್ಟರ್ ಆಶಾ ಜ್ಯೋತಿ ರೈ ಅವರು ವಿತರಿಸಿದರು. ಈ ವೇಳೆ ಮಾತನಾಡಿದ ಅವರು, ಕಷ್ಟದ ಸಮಯದಲ್ಲಿ ಸ್ಪಂದನೆ ಮಾಡುವುದು ಉತ್ತಮ ಕಾರ್ಯವಾಗಿದೆ ಎಂದು ಹೇಳಿದರು. ವ್ಯವಹಾರ ಮಲ್ಪೆ ಅಂಡ್ ಆ ವ್ಯವಹಾರದ ಕಿಂಚಿತ್ ಭಾಗನ ನಮ್ಮ ಪಿರ ಸಮಾಜಕ್ಕೆ ಕೊರೋಡು ಪಂಪಿನಂಚಿನ ಭಾವನೆ ಮಸ್ತ್ ಜನತೆ ಇಜ್ಜಿ ಅಕುಲಕಲ್ನ ಕಾರ್ಪೊರೇಟ್ ಸೋಷಿಯಲ್ ರೆಸ್ಪಾನ್ಸಿಬಿಲಿಟಿದ ಮುಖಾಂತರ ಇಂದೇನು ಕೊರೊಂದುಲೇರು ಒಂದು ದಾಲ ಮಲ್ಲ ವಿಷಯ ಅಂದು ಅನ್ ಪನ್ಪುಜಿ ನಿಕ್ಲೆ ಒಂಜಿ ಜಾಸ್ತಿ ಪಣ್ಣ ಒಂಜು ವಾರ 10 ದಿನಕ್ಕೆ ಬರು ಅಂಡೆಲ್ಲ ಮಸ್ತ್ ಹೆಲ್ಪ್ ಆಪಣತೆ ನಮಕ್ ಅಂಚ ಕಾರ್ತಿಕ್ ನಕುಲು ಫರ್ಹಾನ್ ಪುರಪಂಡೇರು ಆಶಕ ನಿಕುಲು ಜನ ಎಲ್ಲ ಇತ್ತಿನ ಪನ್ಲೆ ನಿಕಲ್ನ ಕೆಲವು ಏರಿಯಾಸ್ ಮುರಾಣಿ ಪಾಪ ಅಡ್ಯಾರಿಗೆಲ್ಲ ಬತ್ತದ ಸಾಧಾರಣ ಒಂಜಿ 100 ಅಲ್ಪಬಲ ಕೊರಿಯರು ಅಡ್ಯಾರು ಪದವಡು ಮುಲ್ಪ ಎನ್ನ ಮನಸ್ಸು ಮಸ್ತ್ ಟೈಮ್ ಹಿಡಿದಿಂಚಿ ಉಂಡು ಈ ಏರಿಯಾನ ಒಂಜಿ ಟಾರ್ಗೆಟ್ ಮಲ್ಪೊಡು ಪಂತ ಅಂಚ ಈ ಕೆಲಸ ಎಂಕ್ ಸಾಥ್ ಕೊರ್ತಿನಕಲು ಕಮಲಾಕ್ಷ್ ಶೆಟ್ರ್ ಬೊಕ ಜಯಂತ್ ಬೊಕ ಮಲ್ಲ ಒಂಜಿ ಥ್ಯಾಂಕ್ಸ್ ಪನೋಡು ಎಂಕಲ್ನ ಕ್ಲೇವರ್ ಅಣ್ಣಾಗ ಆರು ನೀತ ಕುರ್ಚಿ ಅವನ್ ಪೂರ ಆರ್ನ ಒಂಜಿ ವ್ಯವಸ್ಥೆಡ್ ಆರು ಸಹಾಯಾರ್ಥವಾದ ಆರು ಪಾಡ್ದೇನೆ. ಈ ವೇಳೆ ಮಲ್ಬಾರ್ ಗೋಲ್ಡನ್ ಡೈಮಂಡ್ಸ್ನ ಮಾರ್ಕೆಟಿಂಗ್ ಮ್ಯಾನೇಜರ್ ಶೇಖ್ ಮರಾದ್, ಮಲ್ಬಾರ್ ಗೋಲ್ಡನ್ ಡೈಮಂಡ್ಸ್ನ ಗೆಸ್ಟ್ ರಿಲೇಷನ್ ಮ್ಯಾನೇಜರ್ ಕಾರ್ತಿಕ್ ಕುಮಾರ್ ಸೇರಿದಂತೆ ಸ್ಥಳೀಯರು ಉಪಸ್ಥಿತರಿದ್ದರು. ಶರಫ್ ಸಾಲ್ಯಾನ್, ವಿ4 ನ್ಯೂಸ್, ಮಂಗಳೂರು.